ಎಂಚೆಲ್ಲರಿಗೆ ಮಾತಾ ಸೌಖ್ಯನಾ ಏನು ಸೌಖ್ಯ ಇಲ್ಲ ಸೊ ಮಸ್ತಿನ ಅಂದು ನಮ್ಮ ಚಿಕ್ಕಂದತೆ ಕೆಲವು ದಿನ ಲೆಕ್ಕೊಂಡು ಸೊ ಇನ್ನಿತ್ತ ಸ್ಪೆಷಲ್ ದಾದ ಬಂಡ ಎಂಕಲ್ಲ ಇತ್ತಂಜಿ ಬರ್ಪಿನ ಗುರುವಾರ ಒಂಜಿ ಎಂಕಲ್ ಇಲ್ಲಡೊಂಜಿ ಬರ್ತಡೆ ಒಂಜಿ ಕಿನ್ನ ಒಂಜಿ ಪುಕುರ್ನ ಬರ್ತಡೆ ಅಂಚ ಪುಕುರ್ನ ಬರ್ತಡೆಗೆ ಎಂಕಲ್ಲ ಒಂಜಿ ಪ್ರಿಪ್ರೇಷನ್ ಒಂದುಂಡು ಪ್ರಿಪ್ರೇಷನ್ ದಾದ ಬಂಡ ಬಲೂನ್ ಡೆಕೋರೇಷನ್ ಆ್ಯಸ್ ಯೂಶ್ವಲ್ ಲಾಸ್ಟ್ ಟೈಮ್ ತೀಲಕ್ಕ ಸೊ ತೋಚ್ಪಾಗ ನಿಗಲೆ ಬಲೂನ್ದ ಪ್ರಿಪ್ರೇಷನ್ ಒಂದುಂಡು ಈ ಸರಿ ಒಂಜಿ ಥೀಮು ಬ್ಯಾತೇನೆ ಮಲ್ತದೆ ಸ್ಪೆಷಲ್ ಮಲ್ಪೊಡು ಬಂದಿಲ್ಲ ಅಲ್ಲಿ ಮುಲ್ ಬಲೂನ್ದ ತೊಕ್ಕೊಂಡು ಮನಸ್ಸು ಬಲಸದ ಲೆಕ್ಕ ತಪಲೆ ಬಾಡ್ತಿ ಒಂದೇರು ಬಕ್ಕ ಬಲೂನ್ಸ್ ಮಲ್ಕೊಂಡು ಬರೋ ಸೆಟ್ ಆಗ್ತದೆ ಸೊ ಅಂಚದು ಅವೇ ಆ್ಯಸ್ ಯೂಶ್ವಲ್ ಬೇಲೆ ಸಮ ಬೆಂದು ಬಕ್ಕ ಎಲ್ಲಂಜಿ ತಿನ್ರಿ ಅವು ತಿನ್ಪುನ ಎಲ್ಲಂಚಿ ಅಂಚೆ ಇನಿ ಒಂಜಿ ಡೆಕೋರೇಷನ್ ಮಲ್ಪುಗಂದಲ್ಲ ಆ ಪಿರಾವಡಿ ಇಂಚ ಮಲ್ಪು ನೆಟ್ಟಲ್ಲ ಫುಲ್ ಸೆಟ್ ಅದು ಸೊ ತೂಕ ಎಡೆ ಮುಟ್ಟ ಎತ್ತುಂಡು ಬಂದೆಂಗಲ್ಲ ಡೆಕೋರೇಷನ್ ಓಕೆ ಉಪ್ಪುಲು ಎನ್ನಟ್ಟೆ ಕೊಡು ಒಂದು ತಿತ್ತು ಬಾಡ ಮಿತ್ತಿಗ ಇಡಗೈತಾ ಬೆಲ್ಲ ಮಲ್ಕೊಡು ಅವ ಖಾಲಿ ಬಾಡ್ನೇನಾ ಅವ ಹೊರ ಗಂಟೆ ಹೋದ ಚಾ ಬರ್ಕೊಂಡು ಅನ್ನೇ time to level up and eat portugu ner cha parumburle time ekkanle ಒಂಬರೆ ಕಾಂಡೆ ಒಂಬರೆ ನಾವು ರಾತ್ರಿ ಎಲ್ಲ ಹಾಕೊಂಡು ಹಾಗೆಲ್ಲ ಹಾಕೊಂಡು ಈರೇನು ಹಾಕೋರು 12 ಗಂಟೆ ಬರೋ ಚಾ ಬರುತ್ತೆ ಓಕೆ ಒಂಚೂರು ಎಕ್ಸ್ಪ್ಲೇನ್ ಮಾಡ್ಲೇನ್ ಚಾ ಪಾಡು ಬಂದು ಇನ್ನೊಂದೇ ಇಂಚ ಒಂಚು ಟೇಪ್ ಕಟ್ ಮಾಡ್ಕೊಂಡು ಯೋಜನ ಇದೇ ಟೇಪ್ ಕಟ್ ಮಾಡ್ಕೊಂಡು ಇಂಚು ಬರ್ತನು ಬಳ್ಳಿಗೆ ಎತ್ತದೊಂದು ಇಂಚ ಬತ್ತವನು ಬಳ್ಳಿಗೆ ಬತ್ತದು ಮೆತ್ತ ಅಡಿಗೆ ಬತ್ತವನು ಇಂಚ ಇದೆ ಹಂಚಪುರ ಒಡ್ಡೋಲಗ ಎಂಚ ಒಡ್ಡೋಲಗ ಅಂಜಿ ಬಲುಂದ ಯೋ ಅಬ್ಬಾ ಬೆರಿ ಬೆಂಡನ್ ದ್ರಾಕ್ಷಿ ರಸ ಚೂಸ್ ಲೈಟ್ ಸಾಂಗ್ ರೀಟೇಕ್ ಏತು ಟೇಕ್ ಗೆತ್ತವನು ಮಾರು ಒಂಜೇ ಹಾಕೊಂಡು ಹಾಕಂಡು ಯಾಕಂದ್ರೆ ಮಧ್ಯ ಒಂಜಿ ದ್ರಾಕ್ಷಿದ ಒಂಜಿ ಜ್ಯೂಸ್ ಲೈಟ್ ಏತು ರಾಶಿ ಬಾಡಿದ್ಲೆ ಗೋಡ ಒಂದು ಪುಗ್ಗ ಮಾರ್ನ ಲೆಕ್ಕ ಆತನ ಜಾತ್ರೆ ಇದೊಂದು 10 ರೂಪಾಯಿ ಬಲೂನ್ 10 ರೂಪಾಯಿ ಬಲೂನ್ ಸಾಕಾಂಡು ಈಗ ಬಲೂನ್ ಬರಲಿ ಯಾವೇ ಬಲೂನ್ ಬರಲಿ ಚಲೋ
ಈ ಸೈಡ್ ಆದು ಒಂದು ಫುಲ್ ಆದು ಬೊಕ್ಕ ಅಂಚು ಫುಲ್ ಆದು ಬೊಕ್ಕ ನನ್ನ ಸೈಡ್ದು ಗೋಡೆ ಅದು ಮುಲ್ಪೊಂಜಿ ಹೌದು ಈ ಗೋಡೆ ಮೂಲೆತ್ತ ಈ ಗೋಡೆ ಬರ್ತಿ ಈ ಗೋಡೆ ಸಿಂಪಲ್ ಉಂಟು ಈ ಗೋಡೆ ಆಲ್ರೆಡಿ ಉಂಡು ಸಿಂಪಲ್ ಮಾಡ್ತಾನೆ ಅವೇನು ಜತ್ತದು ಈ ಗೋಡೆ ರೇಂಜ್ ಮಾಡ್ತದೆ ಸಂಭ್ರಮ ಮುಗಿಯೋನಾಗ ಬರ್ತಾರೆ ಹಾಕೊಂಡು ಆಂಡಲ ಕಂಟ್ರೋಲ್ ದಾದ ಬಂಡ ಉಂಡು ಬಂದ ಆತೆ ಸರಿ ನನ್ನ ಕಂಟಿನ್ಯೂಷನ್ ನನ್ನ ಇನ್ನಿತ ದಿನ ನಿಡೆಗೆ ಉಂತಾದು ನಾನು ಎಲ್ಲೇ ಬರ್ಪೆ ಡೇ 2ಗೆ ಬರ್ಪೆ ಡೇ 2 ಕೂಡ ಒಡ್ಡಲೊಗಂಡು ಸೊ ಕೂಡ ಬಲ್ಲೆ ಒಡ್ಡಲೊಗ ಒಡ್ಡಲೊಗ ಪಂಡ ಜಾತ್ರೆ ಇತ್ತಿಲ್ಲ ಕಿಂಚನೆ ಸಂಭ್ರಮ ದರ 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 ಸಂಭ್ರಮ ದರನೆ ದರ ದರನೆ ತಿರುಗಿದೆ ದರನೆ ನನ್ನ ನೋಡು ತರುಣಿ ದರನೆ ದರ ಕಿಂಚನೆ ಒಡ್ಡಲೊಗ ಅರ್ಥ ಇದ್ರ ಇನ್ನಿತ ಸಂಬಳ ಇತ್ತು ಅವು ಬಂದು ಅಷ್ಟೇ ಎತ್ಕೊರು ಅಂದು ಸಂಬಳ ಇಜ್ಜಿ ಒಂದು ಧರ್ಮವೇ ಬಂದು ವನಸ್ ಕೊರ್ಪೇರ್ ಬಂದು ಒಂದು ಎಂಚ ಗೊತ್ತ ₹5 ಎಲ್ಲ ಒಂದು ವನಸ್ಲ ಕೊರ್ಪೇರ್ ಅಂತ ಪಿಕ್ಚರ್ ದುಂಬುದಾಗಲೇ ವನಸ್ಸು ಫ್ರೀ ಅವತ್ತು ವನಸ್ಸು ದೂಜವಾಜ ಅವತ್ತಂದು ಕೂಡ ಆಟಿಲ್ಲ ಮಾತು ಕೊಟ್ಟು ಏನೋ ಸಂಬಳ ಜೊತೆ ಬಡಿತು ತಂಜಿ ರಡ್ಡು ಕೊಟ್ಟಿದ್ದಿಲ್ಲ ಕಟ್ಟಿದ್ವಿ ನಾನು ಅದೇ ಇರೇನ ತಿಳ್ಕೊನು ಹೌದಿಲ್ಲ ಸೊಡ್ಡಿದಿಲ್ಲ ಬೇರೆ ಅಸಿಸ್ಟೆಂಟ್ ಈ ಸರಿ ಹೊಸತ್ ಎಂಕಲ್ಲ ಅಸಿಸ್ಟೆಂಟ್ ಬಾರಿ ಮಂಗ ಬರ್ತೇವೆ ಊರುಡ್ಲತ್ತಾ ಇದ್ದೀನಿ ಬರ್ಕಣ ಎಲ್ಲ ದಿಕ್ಕುವೆ ಅವು ಒಂಜಿ ಬನ್ನಡ ಬಂದನ್ಪ ನಮಸ್ಕಾರ ಎರಡನೇದಿಂತ ಕಂಟಿನ್ಯೂಷನ್ ಬ್ಲಾಗ್ ಮಾತಿರಲಿಲ್ಲ ನಮಸ್ಕಾರ ಅದೇ ಸ್ಟಾರ್ಟ್ ಆತನು ಆಲ್ರೆಡಿ ಸ್ಟಾರ್ಟ್ ಆತಂದು ಬೇಲೆ ಅರ್ಧ ಕ್ವಾಡ ಎಡೆ ಮುಟ್ಟ ಆತಂತಲ್ಲ ಅರ್ಧ ಅಂದರೆ ಅಂಚ ಆಯ್ತಾ ಒಂದಂಜ ಅದು ನಾನು ಈತು ಫುಲ್ ಮಲ್ತದ್ದು ಅಂಚಿ ಗೋಡೆ ಮಲ್ತದ್ದು ಇನ್ನು ಫಿನಿಶ್ ಮಲ್ತದ್ದು ಎಲ್ಲ ಬರ್ತದೆ ಎಂತ ಅದು ನೆಕ್ಸ್ಟ್ ಮಕ್ಕಳ ರಾಶಿ ಕೊಡ್ತಂತಲ್ಲ ಬಾಲ ಮುಂದೆ ರೆಡಿ ಆಗ
ಯಾವರ ಫೈನಲಿ ಗಾಡ್ ಒಂಜಿ ಏತು ಜನ ಕಣ್ಣು ಬಾಡ್ದಾರ ಗೊತ್ತಿಜ್ಜಿ ವಾಯ್ಸ್ ಹೋದು ತೆಮ್ಮ ಬರ್ತದು ನೀ ಬೆಚ್ಚ ಬೆಚ್ಚ ನೀರು ಬರ್ಕೊಂಡು ಅವಸ್ಥೆ ಬೈದು ಆಯ್ತಾ ನೋಡಿ ದ್ರಾಕ್ಷಿದ ಜ್ಯೂಸ್ ಬಾರ್ದು ಬೋಡ ಇನ್ನು ಕೈ ಕಾಲು ಬರ ಒಂದೊಂದಿಜ್ಜಿ ಬೊಕ್ಕ ಒಂದು ತುಲೆ ಮಿತ್ತಿರ್ತಲೇನೆ ಇನ್ನಿತ ಒಡ್ಡೊಲಗ ಆದು ಇನಿ ನನ್ನ ಮುಗಿಪುನು ನಾನು ಎಲ್ಲದ ಬ್ಯಾತೆ ಕೂಡ ಒಡ್ಡೊಲಗಂಡು ಅವು ಬ್ಯಾತೇನೆ ಓಕೆ ಸುಮ್ಮನೆ ಎಂಗಲ ಬರ್ತ್ಡೇ ಪ್ರಿಪ್ರೇಷನ್ ಎಂಗಲ ಬಿಟ್ಟೆದ ಸೊ ಭಾರಿ ಸಾಲಿಡ್ ಆತಂದು ಸೊ ಹೊರ ತೂಲೆ ನಿಕ್ಕಲ್ಲ ನೆತ್ತಂಜಿ ಒಡ್ಡೊಲಗುತ್ತದೆ ಅದು ಮುಟ್ಟ ಮಾತಾಡಕ್ಲ ನಮಸ್ಕಾರ ನೆಕ್ಸ್ಟ್ ಬ್ಲಾಗ್ ಹೊಡ್ತಿಕ್ವೆ ಬರ್ಕನ ಏನು ಏನಾದ್ರು ಸಂತ ಮಾಟ ಸತ್ಯ ಮಾಟ ಒಂದು ಲಿಂಬು ಊರು ನಾನು ಊರು ನೆಟ್ಟೆ ಕಿತ್ತಲೆ ಸತ್ಯ ಮಾಟ ಸತ್ಯ ನೀರು ದೀತಿ ನೀರು ಇದು ಪೂರ್ತಿ ರಾತ್ರಿ ಏನು ದೀಪಿ ಮಾಡ ಸತ್ಯ ಮಾಟ ಏನೋ ಕುಂಕುಮ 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 ಉಂಡ ಕುಂಕುಮ ಇಚ್ಚಿ ಇವು ಮಜ್ಜಿ ಹೊಡ್ದಿದ್ದೀರಿ ಮಾರ ಏನ ಒಂದು ಆರೆಂಜ್ ಅಂದ ಏನಂತ ಬೆತ್ತ ಬೆತ್ತ ತೋರಿಸ್ತೀನಿ ಮುಟ್ಟಾಡಲ್ಲ ಸುರುಕಿ ಮುಳ್ಳು ಸರಿ ಮಜ್ಜಿ ಹೊಡಿತೀರ ನಾನು ಸೈಡ್ ಹೋಗಲ್ಲ ಯಾವೇನೇನು ಮಾಡ್ತಾನ ನೆರವು ಮುಚ್ಚಲ್ಲ ಸೈಡ್ ಯಾವೇನು ಅಡಿಗೆ ದೀಪಿನ ಹೆಂಗೊತ್ತು ಯಾಮುಟ್ಟು ಆರೆಂಜ್ ಹೆಂಗೊತ್ತು ಜೇನ ಈತ ಮಧ್ಯರಾತ್ರಿ ಬರ್ತೀನಿ ಮಧ್ಯರಾತ್ರಿ ಏರ್ ಬೈದೀನಿ ಬಾ ಗಂಟೆ ಭದ್ರಾಡು ಬರ್ತೀನಿ ನಿಜವಾದ ಏನು ಸತ್ತು ಮಂದಿ ನೆಕ್ಕೊಂಡು ಅಂಗಿ ಮೂಜಿ ಸಾಜಿ ಅಂದರೆ ಒಂಜಿ ಸಾಜಿ ರಟ್ಟು ಸಾಜಿ ಮೂಜಿ ಸಾಜಿ ತೋಚ ಮೂಜಿ ಸಾಜಿ ಮಾತು ತೋಚು ಈಗ ಪಂಡಾಡ್ತಾ ಬಿಸಿ ಕಾಣ ಪೆತ್ತದ ಚೂರು ಅಂಬಿಲ ಬೊಕ್ಕ ಪಡ್ಕೆ ಗೋಮೂತ್ರ ಪಾಂಡು ಅವನೊಂದು ಕಿನ್ನ ತೊಟ್ಟದ ಬೇರವು ಪೆತ್ತದನೆ ಬೇರು ಬಾಡ್ದು ಇಂಚನ್ನು ಸುತ್ತದು ತಲ್ತದು ತುಳಸಿ ನೀರು ತುಳಸಿ ಕೊಡಿ ಇಂಚು ಮಾಡ್ತದೆ ಅವನಿಗೆ ಅವಳೆಂಚು ಉಂಟು ಓಲ್ಲ ಮೂರ್ತಿ ಮಾಟ ತೂಲ ಇತ್ತು ಪಾಸಾಯಿ ನೀ ಅವ ಇಂಚು ಬಾಯ್ ಇಂಚು ಬಾಯ್ ಸುರುಕಿ ಹುಷಾರಿಸಿ ಸರಿ ಸರಿ ಅದಕ್ಕೆ ಏನು ಅನ್ಪಿನ್ ಗೂಢಾಚಾರ ಏನು ಅನ್ಪಿನ್ ಅದಕ್ಕೇನು ಬಂದಿರುತ್ತೆ ವಾಮಾಚಾರ ವಾಮಾಚಾರ ഞാൻ ഗൂഢാചാര പാടിട്ടിട്ട്
ಹತ್ತು ಅವೇ ನಮ್ಮ ಖುಷಿಯಾಗಿತ್ತು ನಾನು ಜನಕ್ಕೆ ಎನ್ನ ಕೈಕಾರು ಸರ್ತ ಆ್ಯಕ್ಚುಲಿ ಹೆಪ್ಪರ್ ನಮಸ್ಕಾರ. ಬಾರಿ ಒಂಜಿ ಸತತ ಹೋರಾಟ ಮಂತದ್ದು ಹುಷಾರ್ದಂತೆ ದಾಲ ಹುಷಾರಿದ್ದ ನಾವು ನಮ್ಮ ಸಂತ್ರ ಏನಂತಾರೆ ಆರೆಂಜ್ ದಟ್ಟು ಅಂಚ ಇನ್ನಿತ್ತ ಬರ್ತ್ಡೇ ಪಾರ್ಟಿ ಬಿಟ್ಟದ ಸೊ ಕೊಯ್ ಬಲೆ ನಮ್ಮ ತೂಕ ಪಾರ್ಟಿ One second.